Best Director Anish Poojary Venur. Daskat. S, ದಸ್ಕತ್ ಸಿನಿಮಾದ ಅನೀಶ್ ಪೂಜಾರಿ ವೇಣೂರ್ ಜೋರಾಗಿ ಕೈತಾಡಿ welcome ಮಾಡಿದ್ದೀವಿ. ಬೆಸ್ಟ್ ಡೈರೆಕ್ಟರ್ ಅವಾರ್ಡ್. ಕಂಗ್ರ್ಯಾಚುಲೇಷನ್ಸ್ ಅನೀಶ್ ಪೂಜಾರಿ ವೇಣೂರು ಅವರ ಜೋರಾಗಿ ಕೈತಾಡಿ ಬರಲಿ. ನಮ್ಮ ಬೆಸ್ಟ್ ಡೈರೆಕ್ಟರ್ ಮೂವೀಸ್ ದಸ್ಕತ್ ರಕ್ತ ಪಾತ್ರ ರೆಡಿ ಆಗ್ತೀರ. ಮಸ್ತ್ ಜನ ಪಂಡೆರು ವೇದಿಕೆ ಬರ್ಲಿಕ್ಕೆ ಪಾತ್ರ ಗೊತ್ತಿಜ್ಜಿ, ಒಂದಾರು ಜನ ಎಡ್ಡೆ ಪಾತಿರೇರು. ಸೊ ಎಂಕಲ್ನ ಬಂಡವಾಳನೆ ಪಾತೆರ್ನ ಅಂಚಾದ ಒಂಜಿ 2 ಗಂಟೆ ಪಾತೆರ್ವೆ. ಪ್ರೋಗ್ರಾಮ್ ಮುಗಿಯೋದು ಬರ್ತನೆ. ಅಂಚಾದ ಮಸ್ತ್ ಪಾತೆರ ಇಜ್ಜಿ. ಬಟ್ ಈ ಕ್ಷಣಕ್ಕೆ ಎಂಕೊಂದು ಸರ್ಪ್ರೈಸ್. ಎಂಕ್ ಸತ್ಯವಾದ ಗೊತ್ತಿಜ್ಜ ಎಂಕ್ ಅವಾರ್ಡ್ ಉಂಡ ಇಜ್ಜ. ನಾನು ಪಂಡೆ ಕೈತಲ್ತಕ್ಕೆ ಒಂಜಿ ನಾಮಿನೇಷನ್ ನಾಡ್ಲ ಪುದರ್ ಬರ್ಪುನದ ಅವೇ ಖುಷಿ ಇದ್ದು ನಾಮಿನೇಷನ್ಲ ಪಾಡ್ ಟೈಮ್ ಇಜ್ಜ. ಅಂಚಾದ ಎಂಕ್ ಅವಾರ್ಡ್ ಕೊರಿಯರು. Thank you, thank you so much. ನಾನು ಲವ್ you team Daskat. ನನ್ನ ಟೀಮ್ ಮೂಲುಂಡು. ಈ ಟೀಮ್ ಖಾಲಿ ಅವಾರ್ಡ್ ಅಂದ್ರೆ ಮಾತ್ರ ಬೈದಿನಂತ. ಈತ್ ವರ್ಷ ಎಂಕಲ್ ದಾದ ಮಂತಂತನ ಅಪ್ಪಗಲ ಎನ್ನೊಟ್ಟಿಗೆ ಒಂದೇ ಟೀಮ್. ಈ ಟೀಮಿನಿ ಸೆಲೆಬ್ರೇಷನ್ ಬೈದ ಮಣ್ಣ ಎಂಕ್ ಮಸ್ತ್ ಖುಷಿ. ಸೊ ಇನ್ನ ಅಪ್ಪಮ್ಮೆಲ್ಲ ಬೈದರು, ಎಂಗ್ಲ ಪೇರೆಂಟ್ಸ್ ಪೂರ ಬೈದರು ಒಂದಾರು ಜನ. ಆ್ಯಂಡ್ ಮೇನ್ಲಿ ಇನಿ ದಸ್ಕತ್ ಮಲ್ಪೋಡಣ ಮೇನ್ ರೀಸನ್ ಎದೂರ್ದ ರಾಡ್ ಕುಲ್ದೇರ್. ಅರ್ನ ಅರ್ನ ಪಾದಗೆ ಎಂಕ್ ಲೇಬಲ್ ಅಡ್ಡ ಬರುವ, because ಒಂದು ತುಳು ಸಿನಿಮಾ ಮಲ್ಪುಣ ಬಂಗ ಅಂದ್. ಪ್ರೊಡ್ಯೂಸರ್ ರಾಘವೇಂದ್ರ ಕೊಡುವ ಸರ್ ಬೊಕ್ಕ ಇಡೀ ಫ್ಯಾಮಿಲಿ ಎದೂರು ಬತ್ತು ಕುಲ್ದೇರ್ ಸೆಲೆಬ್ರೇಟ್ ಮಲ್ಪೊಡುಂಡು. ಸೊ ಬೆಸ್ಟ್ ಡೈರೆಕ್ಟರ್ ತೆಗೆದ್ರೆ ನೀ ಬೆಸ್ಟ್ ಡೈರೆಕ್ಟರ್ ಆವಡಂಡ ಎನ್ನ ಬೆಸ್ಟ್ ಡಿಒಪಿ ಸಂತು ಕಾರಣ, ಬೆಸ್ಟ್ ಎಡಿಟರ್ ಗಣೇಶ್ ನಿರ್ಚಲ್ ಕಾರಣ, ಬೆಸ್ಟ್ ಮ್ಯೂಸಿಕ್ ಡೈರೆಕ್ಟರ್ ಎನ್ನ ಸಮ್ಮು ಕಾರಣ, ಆ್ಯಂಡ್ ಎನ್ನ ಕಲಾವಿದರ ಕಾರಣ, ಆ್ಯಂಡ್ ಎನ್ನ assistant directors, writers and mainly Prajnesh and Smitesh ಬಾರ್ಯ ಅದಕ್ಕೆ ಕಾರಣ ನಾನು ಪಂತೆ. ಮೂರು ಸೇರಿದ ಪ್ರತಿ ತುಳುವರಿಲ್ಲ ಕೋಟಿ ಕೋಟಿ ಕೃತಜ್ಞತೆ. ಮಸ್ತ್ ಜನ ಡೈರೆಕ್ಟರ್ ನಕ್ಲು ಉಲ್ಲೇರು, ಮಸ್ತ್ ಜನ ಆರ್ಟಿಸ್ಟ್ ನಕ್ಲು ಉಲ್ಲೇರು, ಮಸ್ತ್ ಜನ ಟೆಕ್ನಿಷಿಯನ್ಸ್ ಉಲ್ಲೇರು. ಅಕ್ಲಿಗೆ ಮಾತೆರೆಗ್ಲ ಈ ಒಂಜಿ ಅವಾರ್ಡ್ ನಾನು ಅರ್ಪಣೆ ಮಲ್ಪೆ. Thank you, thank you so much. And mainly ಇನಿ ರೆಡ್ ಎಫ್ ಎಮ್ ದ ಸುರೂತ ಅವಾರ್ಡ್ ಎಂಕ್ ಆಕ್ಚುಲಿ ತುಳು ಇಂಡಸ್ಟ್ರಿ ನಾನು ಫಸ್ಟ್ ಡೈರೆಕ್ಷನ್ ಬಂದದ್ನ ಫಸ್ಟ್ ಮೂವಿಗೆ ಇಂಚಿನ ಒಂಜಿ ಅವಾರ್ಡ್ ತಿಕ್ಕೊಂಡು ನಾನು ಕನಸು ಮನಸ್ಸು ಎನ್ನದಿಜ್ಜಾಂಡ್. ಬಟ್ ದಸ್ಕತ್ ಐಕ್ ಕಾರಣ ಆಂಡ್. ದಸ್ಕತ್ ಫಾರಿನ್ ಪೋಂಡು, ದಸ್ಕತ್ ಬ್ಯಾಂಗ್ಳೂರ್ ಇಂಟರ್ನ್ಯಾಷನಲ್ ಫಿಲ್ಮ್ ಫೆಸ್ಟಿವಲ್ ಅವಾರ್ಡ್ ಪಡೆಂಡು, ದಸ್ಕತ್ ಕನ್ನಡ ರಿಲೀಸ್ ಆಂಡ್, ದಸ್ಕತ್ ಇನಿ ರೆಡ್ ಎಫ್ ಎಮ್ ದ ವೇದಿಕೆ ಅವಾರ್ಡ್ ಅನ್ನು ಪಡೆಂಡ್ ಪಂಡ ಒಂದೇರ್ದು ನಿಂಗೆ ಸೌಭಾಗ್ಯ. Thank you, thank you so much, Red FM. Thank you. Thank you, thank you. ಅಭಿನಂದನೆಗಳು, ಶುಭಾಶಯಗಳು. Once again, a very congratulations, Anish Pujari Venuru and team. Thank you so much. Okay, so ಇತ್ತೆ next the award, Best Actress in Lead Role. S, ಹಿಂದಿನ ಪ್ರೆಸೆಂಟ್ ಮನ್ಪರ ವೇದಿಕೆ ವ್ಯಕ್ತಿ ಲೆತ್ತೊಂದುಲ್ಲ. Red F M the sales manager ಸಾಯಿನಂಚನ ಸಲೀಂ ಅಂಚನೆ ರಂಜಿತ್ ದಯಮಂತಿ ವೇದಿಕೆ ಮಿತ್ತು ಬರೋಡು. ಶ್ರೀ ಸಲೀಂ and Shri Ranjit ದಯಮಂತಿ ವೇದಿಕೆ. And we have nomination AV. Can we have the AV, please? Rohan Corporation presents Red FM Tulu Film Awards Season 5. Best Actress in Lead Role. And the nominations are Samata Amin from Pulimunchi, Swati Prakash Shetty from Gauchi Gammat, Rachana Rai from Circus,